ಪೂರೆಗಳ ನಮಸ್ಕಾರ, ಪೂರೆಗಳ ಸ್ವಾಗತ. ಇಂತಂಜಿ ಫೇಶಿಯಲ್ ವಿಡಿಯೋ. ಇನಿ ಸಟರ್ಡೆ, ಇನಿ ಶನಿವಾರ ಅದ. ಇನಿ ಶನಿವಾರ ಇತ್ತೆ ಗಂಟೆ 12 ಅರೆ ಒಂದು ಗೊತ್ತೇನೆ. ನಮ್ಮ ಸ್ಪೆಷಲ್ ವಿಡಿಯೋ ಅನ್ಕೊಂಡು ತೋಜಿಂಡು ಬೊಲ್ಪುಗೆ ಮಾಂತ ಕೆಲವು ಕ್ಲಿಪ್ಪು ಸರಿಯಾಯಿಜ್ಜಿ. ಇಂಥ ಸ್ಪೆಷಲ್ ವಿಡಿಯೋ ಅಂಡ ನಮ್ಮ ಎಲ್ಲಿಯಪ್ಪುಣನೆ ಎಲ್ಲಿಯಪ್ಪುಣಗಣೆ ನಮ್ಮ Parle-G biscuit, 20 20 biscuit, 20 20 ಐದು ಬುಕ್ ಅವತ್ತನೇ ಓರಿಯೋ ಬಿಸ್ಕೆಟ್ ಒಂದು ತಿಂತ. ನಮ್ಮ ಇನಿ ಆ ಬಾಳೆದ ಚಿತ್ರದ ಒಂಜಿ ಪಾರ್ಲೇಜಿ ಬಿಸ್ಕೆಟ್ ದಿಡೊಂದು ಒಂಜಿ ಪಾರ್ಲೇಜಿ ಶೇಕ್ ಮನ್ಪುಗ, ಪಾರ್ಲೇಜಿ ಜ್ಯೂಸ್ ತ ಮನ್ಪುಗ ಅಂಡದುಲ್ಲ. ಐಟಮ್ ಪೂರ ಕೊಂತಿರ್ತೆ. ಐನ ಮತ್ತೆ ಪೊಡಿ ಮಂತೆ ಮತ್ತೆ ರೆಡಿ ಮನ್ಪುಡು ಅತೆ. ಪಾರ್ಲೇಜ್ ಶೇಕ್ ಇಂತ ವಿಡಿಯಾಡು ನಿಗ್ಲು ತೂಳೆ ಎಂಚ ಮನ್ಪುಣ ಅಂಡದು ಟ್ರೈ ಮಂತೂಲೆ. ಎಂಚ ಆಪುಣ ನಿಂಗೆ ದಾಲ ಗೊತ್ತುಜಿ. ತೂಕ ಯಾನ್ ತಿಂತಿಜಿ. ಓರಿಯೋ ಶೇಕ್ ಒಂದು ಮಾಂತು ಸೇರಿ ಸುಮಾರು ಜನ. ನಮ್ಮ ಪಾರ್ಲೆ ಶೇಕ್ ಮಾಂತುಪ್ಪೆರೆ ಹೆಚ್ಚದಾಕ್ಲೆ. ನಮ್ಮ ಇನಿ ಪಾರ್ಲೆ ಶೇಕ್ ಮಂತೂಕ. ಎಲ್ಲಿ ಅಪ್ಪಣ 2 ರೂಪಾಯಿ, 5 ರೂಪಾಯಿದ, 10 ರೂಪಾಯಿದ, 20 ರೂಪಾಯಿ ಇಂಚಿಪ ಬತ್ತನ ಜೋಡು. 10 ರೂಪಾಯಿ, 2 ರೂಪಾಯಿ ಇತ್ತು. ಇಂಚ ಕುಪ್ಪಿಡಿ ಇಂಚ. ಯಾನ್ ಅಮ್ಮನೊಟ್ಟಿಗೆ ಬೀಡಿ ಕಟ್ಟಿನಾಗ ಪೋಣ ಅಮ್ಮ ತೋರು ಅಂತೆ 2 ರೂಪಾಯಿದ ಬಿಸ್ಕೆಟ್. ಓ ಪಾರ್ಲೇಜಿ ಬಿಸ್ಕೆಟ್ ಅಡಂಜಿ ಬಾಳೆದ ಚಿತ್ರ ಉಂಡು. ಅವೇ ಆ ಬಿಸ್ಕೆಟ್ ಅಟ್ರಾಕ್ಟಿವ್ ಅದ. ನಮ್ಮ ಇನಿ ಇಂಥ ವಿಡಿಯೋ ನಮ್ಮ ಪಾರ್ಲೇಜ್ ಶೇಕ್ ಮನ್ಪುಗ, ಟೇಸ್ಟಿ ತೂಕ ಬಳೆ. ನಮ್ಮ ಫಸ್ಟ್ ಪಾರ್ಲೇಜ್ ಶೇಕ್ ಮನ್ಪೇರದಾಯ್ತು ಅಂತ ಬೋಡಂಟ. ಪಾರ್ ಇಂದು ಒಂಜಿ ಪಾರ್ಲೇಜ್ ಬಿಸ್ಕೆಟ್, ನಿಕ್ಲೆ ಏತ್ ಗ್ಲಾಸ್ ಬೋಡು ಆತ್. ಪರ್ಪ ಒಂಜಿ ಕಟ್ಟ ಮಿಲ್ಕ್, ನಿಕ್ಲೆ ಏತ್ ಬೋಡು ಆತ್ ಮಿಲ್ಕ್. ಪರ್ಪ ಚೂರು ನೀರೇಳು ಶೇಡ್ ಹಾಕೋಣ. ಪರ್ಪ ಒಡನೆ ಸಕ್ ಮೈನಲ್ ಸಕ್ಕರೆ ಪರ್ಕ. ನಿಕ್ಲೆ ಗೇರು ಬೀಜ, ದ್ರಾಕ್ಷಿ ಅಂತ ಬೋಂಡ. ಯಾನ್ ಗೇರು ಬೀಜ ಮಾತ್ರ ಪಾಡ್ನೆ ಆತು ಬಡೈನೆ. ಪರ್ಪ ನಮ್ಮ ಇತ್ತೆ ಫಸ್ಟ್ ಬಿಸ್ಕೆಟ್ ಒಂಜಿ ಪ್ಲೇಟ್ಗೆ ಪಾಡ್ಕ. ಹಲೋ ಗಾಯ್ಸ್, ಬೀಜ ಬೀಜ ಉಂಡು, ಬೀಜ ಚೂರ್ದೆ ತೊನ್ನೆ, ಸಕ್ಕರೆ, ರಡ್ಡು ಕಟ್ಟ ಬಿಸ್ಕೆಟ್ ಆತಲ ಪಾಡಿರಿಜ್ಜಿ. ಈ ಒಂಜಿ ಕಟ್ಟ ಮಾತ್ರ ಬಿಸ್ಕೆಟ್ ಪಾಡ್ನೆ. ಬೊಕ ಚೂರು ಪಾತ್ರೆ ತೊಂತೆ ಶೇಕ್ ಮನ್ಪೇರ. ನೀರ್ಲ ಪೇರ್ಲ ಉಂಡು, ಇಲ್ಲಲುಂಡು 50 ಕೊಂಡ್ರು ಕಣಮ. ಹಲೋ ಗಾಯ್ಸ್, ಇದು ಇದು ನಂದಿನಿ, ನಂದಿನಿ ದಿಕ್ಕಿನಂಗೆ ನಂದಿನಿ ಎಡ್ಡಂದಿಗೆ ನಂದಿನಿ, ನಂದಿನಿ ಪೇರು ಕೊಳಪಿಟಾಡಿ ಅಲ್ಲ ತಿರ್ದುವಲ್ಲ. ಹಾ, ಪೇರು ರೆಡಿ ಆಂಡ್. ಹಲೋ ಗಾಯ್ಸ್, ಇದು ಪೂರ ಸೆಟಪ್ ಅದು ರೆಡಿ ಆಂಡ್. ಪೂರ നമുക്ക് ಮಿಲ್ಕ್ ರೆಡಿ ಆಂಡ್, ನೀರು ರೆಡಿ ಆಂಡ್, ಬೀಜ ರೆಡಿ ಆಂಡ್. ಬೋಂಡ ನಿಕ್ಲೆ ದ್ರಾಕ್ಷಿ ಎಲ್ಲ ಅನ್ಪಲೆ ಅವ ರುಚಿ ಜಾಸ್ತಿ ಇಪ್ಪು. ಇನ್ನು ಲೊಕಟೈನ್ ಪರಿತ್ತದು ಒಂಜಿ ಒಂಜಿ ಈ ಪ್ಲೇಟ್ಗೆ ಪಾಡ್ಕಣಮ್ಮ. ಬುಕ್ಕ ಮೊಂಡ ಐನು ಪೊಡಿ ಮನ್ಪುಕಣಮ್ಮ ಬುಕ್ಕ. ಇದು ಫಸ್ಟ್ ಪಾರ್ಲೆ ಬಿಸ್ಕೆಟ್ನ ಓಪನ್ ಅನ್ಪುಕ. ಹಲೋ ಗಾಯ್ಸ್, ಇತ ಪೂರ ರೆಡಿ ಆದುಂಡು. ನಮ್ಮ ಫಸ್ಟ್ ಈ ಪಾರ್ಲೇಜಿ ಬಿಸ್ಕೆಟ್ ಓಪನ್ ಮಾಡ್ತೇವೆ. ನೆಂಚೆ ಪರಿಪುನ ಓಪನ್ ಮಾಡ್ತದೆ. ನೆಕ್ ಬಾಡ್ಕ. ಜೂಲಿ ಜೂಲಿ ಅಂಜೋ ಒಂಜಿ ಜೂಲಿ ವಾಡ್ಕ. ಸರಿ ಅಂದ್ರೆ నేను ಓಪನ್ ಅಪ್ ಬೋಡ್ಚು ಕಡೆ ದಾಯ ಬಂಡ ವೇಸ್ಟ್ ಆಪುಂಡು ಮುಳ್ಳಿರ್ಕ ಅವ ಪೊಡಿ ತಿಂದು ಪೋಂಚು. ಇಂದೆ ಈ ಬಿಸ್ಕೆಟ್ ನಿ ಈತ್ ಬಿಸ್ಕೆಟ್ ನಮ್ಮ ಇತ್ತ ಪೊಡಿ ಮನ್ಪುಗ. ಈತ್ ಬಿಸ್ಕೆಟ್ ಯಾರು ಈ ಬಿಸ್ಕೆಟ್ ನೋಕಡ ಓಪನ್ ಅಂತ ನೆಕ್ ತೊರಿಪುಣಿ ಹೊಡ್ಚಿ. ನಮ್ಗೆ ಈತ್ ಬಿಸ್ಕೆಟ್ ಅವರು ರಡ್ಡೆ ಜನ ತೂಲ ಏನ್ಲ ಮಿಗ್ಗೆಲ ಐಕ್ ಈತ್ ಬಿಸ್ಕೆಟ್ ನಮ್ಮಿಂದ. ಹಲೋ ಗಾಯ್ಸ್, ಇಂದು ನಮ್ಮ ಜ್ಯೂಸ್ ಮನ್ಪುಡ ಪಾತ್ರ. ಹಲೋ ಗಾಯ್ಸ್, ನಮ್ಮಿತ ಬಿಸ್ಕೆಟ್ ಪೊಡಿ ಮಂತ ದಾಯಿ ಪೊಡಿ ಮಂತ್ರ ನಮ್ಮ ನಮ್ಮ ಪರ್ನಗ ಒಂಜಿ ಇಂದು ತಿಕ್ಕೊಂಡದ ಅಂಚ. ಇದನ್ನ ಮಿಕ್ಸಿ ಕಡೆ ಎತ್ತರು ಮಿಕ್ಸಿ ಇಲ್ಲ ಇಜ್ಜಿ, ಅವು ಪೂರ ಪೋತುಂಡು. ಐಕ್ ನಮ್ಮ ಪೊಡಿ ಮಂತ ಸೋಕುಡೆ ಸಾಧಾರಣ ಪೊಡಿ ಆತುಂಡು. ನಮ್ಮ ನೆಕ್ ಪೊಡಿ ಪೊಡಿ ಐನಿಗೆ ಮೈನೆ ಸಕ್ಕರೆ ಬಡ್ಕ, ಬೋಡೈನೆ ಸಕ್ಕರೆ ಬಡ್ಕ. ಈತೆ ಯಾರು ಸಾಧಾರಣ ಏನ ಅಂದೋಜಿ ಸಕ್ಕರೆ ಪಾಡ್ನ. ಸಕ್ಕರೆ ಪಾಡ್ದಾಂಡು ಬುಕ್ಕ ನಮ್ಮ ಮೈನದು ಆ ಪೇರು ಪಾಡ್ಕ. ಒಂದು ನಂದಿನಿ ಒಂದು ಪ್ಯಾಕೆಟ್ ಇದು ಹಂಗ ಹಿಡಿದುಕೊಂತೇನೆ. నేను ಕತ್ತೆರಡು ಕಟ್ಟು ಮನ್ಪುಗ. ಕತ್ತೆರಡು ಕಟ್ಟು ಮಂತದ ನೆಕ್ ಮೈಪುಗ. ಮೈತದು ಒಂದು ಇಂಚು ಸೈಡ್ಗೆ ಪಾಡ್ಕ. ಪಾಪ ನಮ್ಮ ಕತ್ತೆರ ನೀರು ಕೂರ್ದು ನೆತ್ತ. ಇಂದೇನು ಬೀಜ ಕಿಂಚ ಪಾಡ್ಕ ಪಾರ್ದು ಒಂಜಿ ಸ್ಪೂನ್ ತಂದು ಒಂಜಿ ಕೈಲೆ ತಂದು ಫುಲ್ ಒಂಜಿ ಮಿಕ್ಸ್ ಅಂತ ಗುಪ್ಪಿರಲ್ಲಿ ಎನ್ನ ಚೂರು ಗುತ್ತು ನಂಚಿ ಇಂಚ ಮಿಕ್ಸ್. ದಪ್ಪ ಕಮ್ಮಿ ಅನ್ನೋ ಜನ ಬಿಸ್ಕೆಟ್ ಇಜ್ಜ ಅದ ನೀರು ಬೋಡ್ಚಿ ಇಂದು ಆ ಪೇರು ಮಾತ್ರ ಎತ್ತನ ಯಾರು ನಿಕ್ಲ ಮಾಂತುಲ್ಲೆ ನೀತೆ ಇಂದು ರೆಡಿ ಆಂಡ್. ಹಲೋ ಗಾಯ್ಸ್, ನಮ್ಮ ಫಸ್ಟ್ ಬಿಸ್ಕೆಟ್ ಪೊಡಿ ಪಾಡ್ಯ, ಪರ್ಪ ಪೇರು ಪಾಡ್ಯ, ಪರ್ಪ ಸಕ್ಕರೆ ಪಾಡ್ಯ, ಬೊಕ ಬೀಜ ಪಾಡ್ಯ, ಬೊಕ ನಿಕ್ಲು ಬಣ್ಣ ದ್ರಾಕ್ಷೆ ಪಾಡ್ಲೆ, ಎಡ್ಡೆ ಮಿಕ್ಸ್ ಮಾಂತದು. ಫಸ್ಟ್ ನಮ್ಮ ಮೆಗ್ಗೆ ಕೊರ್ಕ ನಮ್ಮ ಪರ್ನ ಸರಿಯಾ ಅಂದು ಪೂರ ರೆಡಿ ಕರೆಕ್ಟ್ ಆಂಡ್ ಪೂರ ತುಕ ಎಂಚ ಉಂಡು. ಫಸ್ಟ್ ಗ್ಲಾ ಒಂಜಿ ಪ್ಲೇಟ್ ಹಿಡಿದಿಡಿದು ಎಡ್ಡೆ ಗ್ಲಾಸ್, ಕುಪ್ಪಿದ ಗ್ಲಾಸ್ ಇರ್ಕಂಚ. ಕುಪ್ಪಿದ ಗ್ಲಾಸ್ಗೆ, ಕುಪ್ಪಿದ ಗ್ಲಾಸ್ಗೆ ಫಸ್ಟ್ ಮೈಪುಗ. ರಡ್ನೇ ಮೈಪುಗ. ಫಸ್ಟ್ ನಮ್ಮ ಮೆಗ್ಗೆ ಕೊರ್ಕ, ರುಚಿ ಎಂಚ ತೂಕ. ಡೈರೆಕ್ಟ್ ಬಾರು, ರುಚಿ ಬಣ್ಣು ಎಂಚುಂಡು? ಅಡಿಪೊಲಿ. ಪಾರ ಪಾರು ದಾಯ್ತ ಅಡಿಪೊಲಿ. ವಿಡಿಯೋ ಓಡೋಣ. ಅಡಿಪೊಲಿ ನಮ್ಮ ಪಾರು ಪಾರು. ಎಂಚ ಉಂಡು ಬಿಸ್ಕೆಟ್ the ಒಂಜಿ ಅನ್ನ ರುಚಿ ಪೂರ ಕಿಡ್ಲ. ಕಿಡಿಲ್ಲ ಆಯ್ತು. ಇದು ನಮ್ಮ ಬರ್ಕ ಅಂಚ ಉಂಟು. ಹಲೋ ಗಾಯ್ಸ್, ಅಂದ್ ಒಂಜಿ ರುಚಿ ಬೇತ ಪೇ ಒಂದು ಪೇರು ಬಿಸ್ಕೆಟ್ ಒಂಜಿ ರುಚಿ ಉಂಟು. ಹ್ಮ್ ಹ್ಮ್. ಎಡ್ಡಾತಂದೆ. ಸತ್ಯ. ಸತ್ಯ ಎಲ್ಲ ಎಡ್ಡಾತಂದೆ. ಸೆಕೆಂಡ್ ಅದು ಯಾನ್ ಪರೊಂದುಲ್ಲ ತುಪ ಒಂಜಿ ಟೇಸ್ಟೇ ಬೇತೆ. ಈ ಒಂಜಿ ಇಂದು ನಿಕ್ಲ ಮಾಂತುಲೆ ಆ ಒಂಜಿ ಬಿಸ್ಕೆಟ್ ದ ಒಂಜಿ ಪರಿಮಳ ಒಂಜಿ ಟೇಸ್ಟೇ ಬೇತೆ. ವಿಡಿಯೋ ಇಷ್ಟ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಕಮೆಂಟ್ ಮನ್ಪುಲೆ. ವಿಡಿಯೋ ಇಷ್ಟ ಜನ ಡಿಸ್ಲೈಕ್ ಮನ್ಪುಲೆ. ಅಡುಂಟ ಪೂರೆಗ್ಲ ನಮ್ಮ ಪಾರ್ಲೆ ಬಿಸ್ಕಿ ಜ್ಯೂಸ್ ಪೂರ ಪರೊಂಡ್ಬೆ. ಬುಕ್ಕ ಬಾಯ್ ಬಾಯ್ ಅನ್ಬೇಕು. ಪೊಕ್ಕಡ ಸತ್ಯ ಅನ್ಪಣೆ ನಿಕ್ಲೋರ ಮಾಂತುಲೆ ಟೇಸ್ಟ್. ನಿಕ್ಲೋಡ ಪಾರ್ಲೆ ಜೊತೆ 20 20 ಬಿಸ್ಕೆಟ್ ಮಾಂತುಲೆ ಕಿಡಿಲ ಉಂಟು. ಅಡುಂಟ ಪಾರ್ಲೆ ಶೇಕ್ ಪೂರೆಗ್ಲ ಗುಡ್ ಬೈ ಪಣ್ಣದು. ನಾನೊಂಜಿನ ವೀಡಿಯೋ ತುಕ್ಕ. ಅಡುಂಟ ಪೂರೆಗ್ಲ ಬಾಯ್ ಬಾಯ್.